ಒಂಜಿ ಮಂತ್ರ ದೇವತೆ ಇಜ್ಜಿ ಪನ್ಪುನ ಚಿತ್ರ ಪಾತೆರುಂಡು ಹಲವಾರು ಕೆಲವರು ಪಂಡೇರು. ಇಂದುವೆ ಓಮದ ಪದವದನ್ ಚಿತ್ರ ಉರುಡು ಒಂಜಿ ಕಥ ನಡತುಂಡು. ದಾದಂದ ಪಂಡ ಒಂಜಿ ಕೋಲ ಒಂದಿತ್ತುಂಡು. ಈ ಕೋಲಾಪುನಂಚಿತ್ತಿನ ಸಮಯಡು ಸಾಧಾರಣ ಕೋಲಾದ ನುಡಿಯಾಪುನಂಚಿತ್ತಿನ ಸಮಯದ ಒಂದ ಪೊರ್ತಾನಗ ಒಂಜಿ ಪೊಂಜೋ ಪಾರೊಂದು ಬತ್ತುಂಡು, ತಿರ್ತುರ್ದು ಪಾರಿ ಬುಲ್ತೊಂದು ಬತ್ತುಂಡು, ಬೊಬ್ಬೆ ಪಾಡೊಂದು ಬತ್ತುಂಡು. ದಾದಾಣಮ್ಮ ಎನ್ನ ಯಜಮಾನ್ರಿಗೆ ಉಚ್ಚು ತುಚ್ಚಿಂಡು, ದಾನ್ಯಾಂಡು ಎನ್ನ ಯಜಮಾನ್ರಿಗೆ ಪುಗೆಲಿಗೆ ಉಚ್ಚು ತುಚ್ಚಿಂಡು, ಕಟ್ಟೆ ಬಲಕರೆ ತುಚ್ಚಿಂಡು, ಆಸ್ಪತ್ರೆ ಕೊನತೇರು, ಡಾಕ್ಟರ್ ಪಣಂಗುಲ್ಲೇರು ಬದುಕುರ್ಜಿ, ಅವು ಕೈಕಾರಗ ತುಚ್ಚಿಂಡ ದಾದಾಂಡಲೈಕ್ ಒಂಜಿ ಕಡೆಮುದೆಲು ಮಲ್ದೊಲಿ, ಪುಗೇಲ್ಗ್ ತುಚ್ಚಿದಿಂಡು ಉಚ್ಚು, ಅಂಚಾಯನೆರ್ದವರ ವಿಷ ಜತ್ತು ಪೋಪುಂಡು, ಅಂಚಾಯನೆರ್ದವರ ಬದುಕೇರ ಸಾಧ್ಯ ಇಜ್ಜಿ, ಸಮಯ ನಿಕ್ಲೆಗೆ ಅನೇಕ ಗ್ಯಾರಂಟಿ ಕೊರ್ಪುಜಿ ಬಂಡೇರು. ಇಂದುವೇ ಒಂಜಿ ಮಂತ್ರ ದೇವತೆಗೆ ಕಟ್ಟದನ ವ್ಯಕ್ತಿ ಒಂಜಿ ಮಂತ್ರ ದೇವತೆನ ಕೋಲೋಡು ಲಾಸ್ಟ್ ಗಂಧ ಕೊರ್ನಗ ಪಂಡು ಇಂದಾ ಈ ಕಣ್ಣೀರ್ ದೆಪ್ಪೊಚ್ಚಿ ಯಾನೆ ನಿನ್ನ ಯಜಮಾನನ ಬದುಕಾದ ಕೊರಿಯನ್ನ ಇಂಕ ದಾದ ಕೊರ್ಪ ಅಂದ್ ಕೇಂಡು. ಯಾನ್ ಅಪ್ಪಗನೆ ಯಾನ್ಲ ಮದಿಪುಗು ಪೋತನೆ, ಯಾನ್ ಅಪ್ಪ ಪಂಡೆ ಅಪ್ಪ ಈ ಬದುಕುದು ತಜ್ಪಾವೆಂದು ಪಂಡದೆಲ್ಲ ವ್ಯತ್ಯಾಸನ ನಿನ್ನ ಮಾಯಗೊಂಜಿ ಕೊರತೆವರು ಈರ್ ಮನಿ ಪಂದ ಕುಲ್ಲೆ ಮಧ್ಯಸ್ಥರೆ ಪಂಡು ದೈವ ಮನಿ ಪಂದ ಕುಲ್ಲೆ ಮಲ್ಲೆಜ್ಜಿ ದೈವ ಚಿತ್ತ ದಾದ ಇಪ್ಪೊಂದು ಆ ಮೂಜಿರ ಗಂಧನ ಕೊನದು ನಿನ್ನ ಆಸ್ಪತ್ರೆಡೆ ಕೊನದು ಆ ಶರೀರಗೂ ಕೊನದು ಪಾಡು ಈ ಒರಿಪಾದ ಕೊರಿಯಣ್ಣ ಇಂಕ ದಾದ ಕೊರ್ಪ ಅಂದ ಕೆನ್ನಗ ಅಪ್ಪೆ ಪಂಡು ಎನ್ನ ಕರಿಮನಿ ಒರಿಪಾದ ಕೊರಿಯಣ್ಣ ನಿನ್ನ ಎನ್ನ ಕರಿಮನಿ ಒರಿಪಾದ ಕೊರಿಯಣ್ಣ ನಿಕ್ಕು ಕರಿಮನಿ ಪಾರ್ದು ಮನ್ನಿಡೊಂಜಿ ನಿಕ್ಕೊಂಜಿ ಪೇರು ಕೊರ್ಪ ಅಪ್ಪೆ ಪಂಡು. ಸರಿ ಆ ಒಂದು ಪಂಡ ಕೊರ್ನಂಚಿತ್ರ ಗಂಧ ಮೂಜಿ ವರ್ಷ ಕರಿ ಮೂಜಿ ತಿಂಗಳು ಆಸ್ಪತ್ರೆ ರೆಗರ್ದು ಆ ವ್ಯಕ್ತಿ ಬದುಕುದು ಬತ್ತೇರು. ಕಂಕನಾಡಿ ಹಾಸ್ಪಿಟಲ್ ಒಂಜಿ ಚರಿತ್ರೆ ಉಂಟು, ಎಲ್ಲೆ ಈ ಕತೆ ಸುಳ್ಳು ಒಂದಂಡ ಹಾಸ್ಪಿಟಲ್ ಪೋದೊಂಜಿ ಕೇಳಿ ಆ ಓಮದ ಪದವದ ತೀರ್ಥದ ಓರುಡೊಂಜಿ ಸಂಜೀವ ಪನ್ಪಣಂಚಿತ್ರನಾದ ವ್ಯಕ್ತಿ ನೇಟಿ ವಿಷ ಆನಮನ ಡಾಕ್ಟರ್ ನಕಲಿಗೆ ಒಂಜಿ ಉದ್ದೇಶ ಆದ ಬದುಕುದನ ವ್ಯಕ್ತಿ ಉಳ್ಳಾರ ಅಂತ ಕೇಳಿ ಐಟು ಒಂಜಿ ಬದುಕುದು ಬತ್ತನಂಚಿತ್ತನ ವ್ಯಕ್ತಿ ಆಂಡ ಪನ್ನ ಪಾತೆರ ಪೊಂಜೋಗು ಮರತು ಪೋಂಡು ಮರತು ಪೋಯಿನ ಬಂದ ಅನುಕೂಲ ಸ್ಥಿತಿಗೆ ಮರತು ಪೋಂಡು ಕೋಲ ಕೊರಿಯರ್ ಆಯ್ಜಿ ಒಂಜಿ ವರ್ಷ ಒಂಜಿ ರಡ್ಡು ವರ್ಷ ಕರಿದಾನಗ ಬಾಲೆಗೊಂಜಿ ಬೇಲ್ಯಾಂಡ್ ಬೇಲೆ ಅದು ಬಾಲೆ ಬೇಲೆಗೆ ಪೋಪುನಂಚಿತ್ತನ ಸಮಯಡು ಈ ಪೊಂಜೋಗು ಒಂಜಿ ಕಣ ಕಟ್ಟುಂಡು. ಎಂಚಂದು ಕೆಂಡ ಮಿತ್ತ ಇಲ್ಲದ ದೈವ ಒಂಜಿ ಕೋಲ ಕಟ್ಟುನ ರೂಪಡು ಮಿತ್ರದು ತೀರ್ಥ ಪತ್ತದ ತಡ್ಡೆಡುಂತದ್ದು ಕೆಂಡು ಕರ್ತವ್ಯದ ನಿನ್ನ ಕರಿಮನಿ ಹೊರ್ತದೆ ಎಂಕಿ ಒಂಜಿ ಕರಿಮನಿ ಪಾರ್ದು ಒಂಜಿ ಕೊಂಡೆ ಪೇರು ಕೊರ್ಪು ಜನ ಕೇಂಡು. ಆ ಕಥೆನು ಪತ್ತೊಂದು ಆ ಇಲ್ಲದಾರೇನು ಪತ್ತೊಂದು ಆ ಸಂಸಾರ ನಾಡೊಂದು ಬತ್ತನೆ ಇಂಕೊಂಜಿ ಕೊಂಡೆ ಪೇರು ಕೊರ್ರೆಂಡು ಎನ್ನ ದುಂಬು ಪಂತನ ಪರಕೆ ಬಾಕಿ ಉಂಡು ಕನಟ್ಟು ಬೂರುಂಡು ಆ ಬಾಲಗಿನಿ ಉದ್ಯೋಗ ಆಯ್ನೇರ್ದ ಬೊಕ್ಕ ತೂಲೆ ಒಂಜಿ ಚರಿತ್ರೆ ತೂಲೆ ಆ ದೈವ ಏತು ಯೋಚನೆ ಮಲ್ದನ ಕೇಂಡ ಆನೇ ಪೋದು ಕನಟು ಪಂಡ ಆಲು ಕೊರ್ಪುನ ಪರಿಸ್ಥಿತಿ ಇಜ್ಜಿ. ಆ ಬಾಲೆಗ್ ಉದ್ಯೋಗ ಅದು ಬೇಲೆಗೆ ಸೇರಿದ ಬೊಕ್ಕ ಕನಟು ಪೋದು ಪಂಡ ನಿನ್ನ ಪೇರ್ನ ಇಂಕು ಕೊರ್ಪು ಜನ ಬಂದು ಅಂಚಿತ್ರ ಸೇವೆನ ತೊಂಡು.